ಮಾತೆರೆಗಳ ಸೊಲ್ಮೆಲು. ಸಂತೋಷ್ ಟೂ ಸ್ಟಾರ್ ರೈಸ್ ಭದ್ರಾವತಿ ಅರ್ಪಣೆ ಮಲ್ಪನ ಚಿತ್ತಿನ ಒಂದು ನಾಟಕ ಬಲೆ ಬುಲಿಪಾಲೆ ಎಸ್ ಎಲ್ ರಡ್ಡೆತ್ತ ಅಕೇರಿದ ಸುತ್ತದ ಸಂಚಿಕೆ ಮಾತಿರನ ಅರ್ತಿ ಪಿರ್ತಿದ ಅರಣಿಗೆದ ಓಡಾಡಿದ ಕುರುಂದೊಲೆ ಬಂಧುಲೆ. ಈ ಒಂಜಿ ಲೇಸದ ಉದ್ದೇಶ ಐತೆ ನಮ್ಮ ತುಳು ನೆಲತ ಕಲಾವಿದರ್ನ ಅದ್ಭುತವಾಯಿನಂಚಿತ್ತಿನ ಆ ಕಲಾ ಚಾತುರ್ಪು ಲೋಕದ ಮಾತ ಜನಕಲ್ನ ಕಣ್ಣ ದುಂಬದಿ ಈ ಕಡೆ ಬರುಡು ಬನ್ನಂಚಿತ್ತಿನ ದಿಟ್ಟಿ ಅಕಲೆಗೊಂಜಿ ಮಾನಾದಿಗೆ ತಿಕ್ಕೊಡು ಬನ್ನಂಚಿತ್ತಿನ ಅಂಗಲಾಪು. ಇಡೀ ಲೋಕದ ಪುಗಾರ್ತೆಂದೆತ್ತೊಂದು ಇನಿ ರಡ್ಡನೇ ಎಸಲ್ದ ಐಸ್ ರೋಡನ್ನು ಬಂದರೆ ಈ ಒಂಜಿ ರಡ್ಡನೇ ಎಸಲ್ಗೆ ಮಾಮಲ್ಲ ಸಹಕಾರ ಕೊಡ್ತೀನಿ ಸಂತೋಷ್ ಟೂ ಸ್ಟಾರ್ ರೈಸ್ ಭದ್ರಾವತಿ ಅಂಚತ್ರ ಪುದರೆ ಅಂಚದಿತ್ತ ಆಯ್ತು. ಒಟ್ಟುಗು ತೆರಾಣಿ ದಿಂಜಾದರೆ ಕ್ಯಾಲ್ಸಿ bread tooth paste and tooth brush, ಅಂಚನೆ ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್, ಮರ್ಗಿಲ್ದ ಸಹಕಾರ ಉಂಡು ಯಮುನಾ ಆಶಾ ಸಿಟಿ, ಬಿ ಎ ಪ್ಲೈವುಡ್, ವಿಸ್ಮಯ ವಾಟರ್ ಪಾರ್ಕ್ ಕಣ್ಣೂರು, ನಂದಿನಿ ಮಕಲ ಮಾತ ಸಹಕಾರ ನೆನವರಿಕೆ ಮಲ್ತು ದಾಖಲೆಗಳ ಸೊಲ್ಮೆನ್ ಪನೊಂದು ಈ ಒಂಜಿ ಪಂತನು ಸುರ್ಮಲ್ ನಂಚಿತ್ತಿನ ಪೊರ್ತುರು ಕಲಕ್ ಜಪ್ಪು ನಂಚಿತ್ತಿನ ಕಲಾವಿದರ್ನ ಆ ಚಾತುರ್ಪಿ ಎಂಚಂಡು ಪನ್ಪಿನೇನು ಸತ್ಯಗೂ ಸರಿಯಾದ, ಧರ್ಮಗೂ ಸರಿಯಾದ, ನ್ಯಾಯಗೂ ಸರಿಯಾದ ತೀರ್ಪುಗಾರರನ್ನ ಪೀಠೋಡು ಓಲಗಾತೇರು. ನಮ್ಮ ತುಳು ರಂಗಭೂಮಿ ಅಂಚನೆ ಸಿನಿಮಾ ನಂಚಿತ್ತಿನ ಅದ್ಭುತವಾದ ನಂಚಿತ್ತಿನ ಕಲಾವಿದರು, ನಮ್ಮ ತುಳು ಕಲಾ ಅಪ್ಪೆನ ರಡ್ಡು ಕಣ್ಣುಲು ಪಂಡಲ ತಪ್ಪ ಒಂದು ಚಾಪರ್ಕ ಕೂಟ ಕಟ್ಟದು ಅವೇತೋ ಕಲಾವಿದರಿಗೆ ಹೊಸ ಬದುಕನ್ನು ಮಡಿದು ಕೊಡ್ತಿನ ಚಿತ್ತಿನ ಡಾಕ್ಟರ್ ದೇವದಾಸ್ ಕಾಪಿಕಾಡ್ ರಂಚನೆ ಕಲಾ ಸಂಗಮ ಚಿತ್ತಿನ ಕೂಟನು ಕಟ್ಟದು ಕಲಾವಿದರನ ಸಂಗಮನೆ ಮಲ್ದಿನ ಚಿತ್ತಿನ ವಿಜಯ್ ಕುಮಾರ್ ಕೊಡಿಯಲ್ ಬೆಲ್ರು ಆ ಇನೆ ತೀರ್ಪುಗಾರರು ನಿಕಲ ಮಾತಿನ ಪರವಾದ ಮೋಕೆದ ಓಡಾಡಿ ಎದುಕೊನೊಂದು ಇತ್ತೆ ಕಲಕ್ ಬರ್ರೆವಲ್ಲೆರು ಸ್ಪರ್ಶ ಕಲಾವಿದರು ಸುರತ್ಕಲ್ ಅಕಲ್ ಮಲ್ಪನ ಚಿತ್ತಿನ ಸಂಗತಿ ದಾದಂದ ಪಂಡ ಪ್ರಪಂಚದ ಶ್ರೇಷ್ಠವಾಯಿನ ಒಂಜಿ ಆ ಕಲಾ ಪ್ರಕಾರದ ಒಂಜಿ ನಮ್ಮ ಯಕ್ಷಗಾನ. ಒಂದು ಅಪ್ಪಟವಾಯಿನಂಚಿತ್ತಿನ ಶಾಸ್ತ್ರೀಯ ಚೌಕಟ್ಟದ ಉಲೈಡ್ ಉಪ್ಪುನಂಚಿತ್ತಿನ ಕಲೆ ಪಂಡಲ ತಪ್ಪ ಒಂದು ಆಂಗಿಕ, ವಾಚಿಕ ಬೊಕ್ಕ ಆಹಾರ್ಯ ಈ ಮೂಜಿ ಸಂಗತಿಲ ಬಾರಿ ಪೊರ್ಲುಡು ಬಿರಾದ ಉಪ್ಪುನಂಚಿತ್ತಿನ ಒಂಜಿ ಕಲಾ ಪ್ರಕಾರ ಅವು ನಮ್ಮ ಪೆರ್ಮೆದ ಯಕ್ಷಗಾನ. ರಾತ್ರಿದ ಪೊರ್ತುಡು ರಂಗಸ್ಥಳಡು ಅವೇತೋ ಲೋಕಲಿನ ಉಂಡು ಮಲ್ನಂಚಿತ್ತಿನ ಸಗತಿ ಸಾಮರ್ಥ್ಯ ಉಂಡು ದಾಂಡ ಅವು ನಮ್ಮ ಯಕ್ಷಗಾನ ಕಲೆಕ್. ಆ ರಾತ್ರಿದ ದಟ ನಡೀರ್ದ ಪೊರ್ತುಡು ಕೇನ್ನಂಚಿತ್ತಿನ ಚೆಂಡದ ಪೆಟ್ಟು ಅತ್ತಂದಂಡ ಭಾಗವತರ್ನ ಸ್ವರ ಈ ಮಾತಕ್ಕೆ ಎನ್ನಗ ಅವು ನಿಜವಾದ್ಲ ಕೆಬಿ ವರ ಗೊಂಡೆ ಆಪುಂಡು, ಉಡಲು ವರ ಎಕ್ಕಲ್ರೆ ತೂಪುಂಡು ಬಂದಲೆ ಅಂಚಿತಿನ ಶಕ್ತಿ ಉಂಡು ನಮ್ಮ ಯಕ್ಷಗಾನಗು. ಆ ಯಕ್ಷಗಾನದ ಕಲೆತ ಉಲೈಡು ಆ ಕಲಾವಿದೆ ಬರ್ಪಿನ ಅಂಚಿತಿನ ಬೇನೆದಾದ ಬೆಸರುದಾದ ಪನ್ಪಿನೇನು ವಿಶೇಷವೇನ ಹೊರಟು ತೋಜಾರ ಬರ್ರೆಲ್ಲರು ಸ್ಪರ್ಶ ಕಲಾವಿದರು ಸುರತ್ಕಲ್ ಎದುಕೊನ್ಗ ತಾಟಿದ ಒಟ್ಟುಗು. ಗಜಮುಖ ನಿನ್ನ ಪಾದವನಿ ನೀವಿ ದೇವಾ. ದನಿ. ಓ ಇಡಗ್ಲ ಬತ್ತಾರ ಮಾರೆ, ನಿಗ್ ಮಲ್ಪರ ಬೆತ್ತಲ್ಲ ಬ್ಯಾಲೆಜ್ಜ ಓಲ್ ಆಟ ಆಯ್ತಲ್ಲ ಬತ್ತು ಮೂಲ ಬತ್ತು ಕಿರಿಕಿರಿ ಮಲ್ಪೋತ. ಹಂಚತ ದನಿ, ಇವ ಮೇಲಡೊಂಜಿ ಎಲ್ಲಿ ಏಸ ಕೊರ್ಲೆ, ಇಂಚ ಬತ್ತ ಅಂಚ ಪೋಪಿನಾಣಲ್ಲ ಹೌದನಿ. ಸಿಕ್ಕಿಡಗ್ಲೆ ಬತ್ತಿಲ್ಲ ಮತ್ತೆ ಯಾಸಕೋರೆ ಉಂದ ಡೊಮ್ಮರ್ ಆಟೋನ ಉಂದಾ ನಿನ್ನ ಮಗನ ಮಾಡ್ತದ ಮನ್ಪಂದ ಬಿಡೊಂದಿಲ್ಲ. ಇದ್ರಿಗೆ ಎಕ್ಕಿಲ್ ಬಾತ್ ಇತ್ತರ ಬಿದಾನು ಕೆರಂಡುತ್ತಲ್ಲ ಮಣಿಪಂದ ಆಡ್ತದ ಇಲ್ಲ ಭಯ. ಆಟ ಬಾರಿ ಶೋಕಿತ್ತು ನತ. ಅಂದು ಪಾಪ, ಆಟ ಭಾರಿ ಶೋಕಿತ್ತನ್. ಹತ್ಮೆ ಶಿವು, ನಿಕುಲ್ ದೂರ ಪೋತಿನ್ ಬೇ. ಪಪ್ಪ ಆಟೋಲೆ ತಂಪೋದಿತ್ತೇರ್. ಮೇರೊಂಜಿ ನಲ್ಪ ನಲ್ಪಾದ ನಾಲ್ ಪರ್ಬ ಕರಿಂಡು ನನ್ನಲ್ಲ ಜೋಕ್ಲಾಟಿಗೆ ಬಿಡ್ತು ಜೇರು. ಅತಿ ಈ ಪ್ರಾಯಡು ಇರು ವೇಸ ಪಾಡುವೆ ಪಂಡಾರ್ಡ ಇರೆ ಕಾಸ್ ಕೊರ್ಪಿನ ಬುಡ್ಲೆ ಧರ್ಮೋಗ್ಲೇರ್ಲೇರೆ ಸೇರ್ಸ ಒಂಜೇರು. ಹತ್ತು ಮಾರ ಇದೆ ನಿಕ್ಕಿದೆ ದಾದ ಕಮ್ಮಿ ಮಲ್ದೆ? ನಿಕ್ಲೆ ಉನಿಯರ ತಿಂಡದಲ್ಲ ನಾನು ಕಮ್ಮಿ ಮಲ್ದೆನ? ಹತ್ತನ ಬಾಕಿ ದಕ್ಕಲಕ ಪರ್ದು ಬತ್ತಿಲ್ಲ ಗಲಾಟೆ ಮಲ್ಪೆನ? ಈ ದಾದ ಬಡ್ದನಲ್ಲ ಪನ್ನೆ, ಯಾನು ಮೇಲಗ ಸೇರ್ದೆ ಸೇರ್ವೆ, ಮೋನೆಗೆ ರಂಗು ಪಾಡ್ದೆ ಪಾಡುವೆ. They ಅಂಚ ಅತ್ತಿಯೇ they, ನಮ್ಮ ಬದುಕೆಂಚಲ ಕಡಿಸೊಂದು ಬತ್ತನ್ ಆ ಬಾಲೆದ ಮೋನೆ ತುಲೆ ಇರು. ಯಾನ್ ಏತ್ ಪಂಡಲ ಇರೆ ಗಿತ್ತ ಅರ್ಥ ಪೂಜಿ ಅಮ್ಮೆ ಮಗೆ ದಾದೆ ಬೋಡಲ್ಲ ಸೈಲೆಂಚ್ ಎಂಕಾವನ್ ನಿಕ್ಲೆ. ಪಪ್ಪ, ಇರೆ ನಲಿಪರ ಬರ್ಪುಜೆ, ಆಟದ ಏಸಬಾಡ್ರ ಬರ್ಪುಜೆ. ಏರ್ ಪನ್ನಿ ಬರ್ಪುಜಿಂದು ಬರ್ಪುಣೆಗ್ ಬಲ ಬಲ ಅಡಬೆ ಬದ ತುಲ ಯಾನೇ ಸಪಾಡ ತುಲ ಕಲ್ಪಿ. ಆಹಾ, ಕಪ್ಪು ಏತೊಂಜಿ ಪೊರ್ಲು ಈ ರಂಗ್ ಪಂಡವು ಕಪ್ಪು ಮಾತ್ರ. ಬೊಲ್ದು ಸುಳ್ಳು, ಕಪ್ಪೇ ಸತ್ಯ. ಕಣ್ಣು ಮುಚ್ಚಿಂಡ ಕಣ್ಣು ದೊಲೆ ಉಪ್ಪುಲ್ಲ ಕಪ್ಪು ಮಾತ್ರ. ಕಪ್ಪು ಕನ್ನಡು ರಂಗು ರಂಗದ ಕನ ಕಟ್ಟುನು ತಪ್ಪ ಮಾಬಲ ಏತ್ತೊಂಜಿ ಪೊರ್ಲು ತೋಜೊಂದುಲ್ಲ ರಂದು ಪಾಡಿಯಡ ನಿನ್ನ ಕಣ್ಣಿನ ನಂಬರ ಒಂದಿಜ್ಜಿ ಆತು ಪೊರ್ಲು ತೋಜೊಂದುಲ್ಲ. ಏರು ಸುಳ್ಳು ಪಂಡಲ ನಮ್ಮೆಲ್ಲದ ಕನ್ನಡಿ ಸುಳ್ಳು ಪನ್ಪುಜಿ. ಬೊಕ ದಾಯಗೆ ರಂಗ ಪಾಡ್ರೆ ಬಿಡ್ಪುಜೇರಿ. ಪಪ್ಪ. ಏಕ್ ದಾಯಗೆ ಮೇಲಡ ಅವಕಾಶ ಕೊರ್ಪುಜೇರಿ. ಪಪ್ಪ ನಲಿಪ್ಲೆ ಪಪ್ಪ. ಹ? ನಲಿಪೆ, ಹ, ನಲಿಪೆ. ಮುಪ್ಪನೆ ಬಿಡು ಬಿಡು ಚಿಂತೆಯರಿಪು. ಅತ್ತಡ ನಲಿಪ್ಲೆ ಪಪ್ಪ. ಆ ನಲಿಪ್ಲೆ ಪಪ್ಪ, ನಲಿಪ್ಲೆ ಪಪ್ಪ. ಅತ್ತಡ ಅತ್ತಡ ನಲಿಪ್ಲೆ ಪಪ್ಪ. ಪಪ್ಪ ತಿಗಿನ ತಿಗಿನ ತಿಗಿನ. ಆ ಅತ್ತಡ ನಲಿಪ್ಲೆ ಪಪ್ಪ. ಅತ್ತಡ ನಲಿಪ್ಲೆ ನಲಿಪ್ಲೆ. ಅತ್ತಡ ಪಪ್ಪ ಪಪ್ಪ ಅತ್ತಡ ಪಪ್ಪ. ದಾದನ್ ಪಪ್ಪ ಲಕ್ಲಿ ಪಪ್ಪ ಸಾಕಂಡೆ ನೆ ಯಾಲ ನಲಿಪ ಪಪ್ಪ ತೂಲೆ ಯಾಲ ನಲಿಪ. ಚೆಲುವಿಗೆಯೇ ಯೌವನದಿಂದಾಗ ನಾನು ಆ ಆ ಚೆಲುವಿಗೆ ಈರ್ನ ಪಾತ್ರ ಭಾರಿ ಶೋಕ್ ಮಲ್ದಾರು. ಒಂಜಿ ಪೊಣ್ಣಗೆ ಈ ಏಸ ಕೊಡ್ತುಂಡಲ ಈರ್ನಂಚ ಮಲ್ಪರೆ ಸಾಧ್ಯನೇ ಇಜ್ಜಿ. ಆತ್ ಪೊರ್ಲಾಂಡು. Thank you. ಎಂಕಲಿನಿ ಈರ್ ಏಸ ಮಲ್ಪವರಂದೆ ಈ ಆಟೋ ಬೈದಿನಿ ಎಡ್ಡೆ ಮಲ್ದರು. ಪೊಣ್ಣು ಏಸ ಇರಗ ಪಂದು ಮಲ್ಪಾದಿಲ್ಲ ಕೊಂಡು. ಸರಿ, ಎಂಕುಲ್ ನನ್ನ ಬರ್ಪ. ದಾದ ಮಾರೆ, ಅವ ಆಣ ಪೊಣ್ಣಂದೆ ಗೊತ್ತಾಪುಜಿ. ಇತ್ತೆಲ್ಲ ಪೊಣ್ಣ ನಂಚಿನಿ ಮನ್ಪಿ ಪಾತಿರುನ್ಲ ಪೊಣ್ಣ ನಂಚಿನಿ. ಹೋ ಬತ್ತಾರಾ ಇದೆ ನಿಮ್ಮೇನ ದೋಸ್ತಿ ಸತೀಶ್ ಬಂದ್. ಅಂದ. ಎಂಕಲ್ನ ಊರುಡೆ ಇತ್ತಿನಾಯಿ ಎಂಕಮ್ಮಿ ಎಲ್ಲಿರ್ದೆ ಬಾರಿ ಗುರ್ತಾಯಿ. ಇತ್ತೆ ಅಲ್ಪ ಬುಡ್ದು ನಮ್ಮ ಊರುಡೆ ಇಲ್ಲ ಮಲ್ದೆಗೆ. ಅಂದೆ. ಅಂದ್ ಈರ್ನ ಬಗ್ಗೆ ಮೂಲ ಮಾತಾ ಬಂತಲು. ಓಕೆ, ಈರ್ನ ಬುಡದಲ್ಲ ಕಮ್ಮಿಜ್ಜಲ್ಲವೇ ಆಲ್ನ ಯಾಲ್ನ ದುಂಬು ಒಂಜೇ ನಾಟಕ ತಂಡು ಹೊಡಿತ ಮೊಲ್ಲ ಆಕ್ಟಿಂಗ್ ಹೊಡಿತು ನೀರು ಬಾರಿ ಶೋಕ ಮಲ್ತಂತಲು. ಈರ್ನ ಕೆಲವು ಸ್ತ್ರೀ ವೇಷದ ಫೋಟೋಸ್ ಪೂರ ತೋಜಾಯಲು. ಸತ್ಯ ಪನ್ಪೆ ತೇಟು ಪೊಣ್ಣೆ ಈರು. ಎನ್ನ ಕಣ್ಣಿನ ಹೆಂಗ್ ನಂಬರ್ ಆಯ್ತು ಪನ್ಪೆ ಅತ್ತಿ ಅಣ್ಣ. ಈರು ಖಾಲಿ ಸ್ತ್ರೀ ವೇಷ ಮಾತ್ರ ಅಲ್ಪನೆ is ಪುಂಡಿ ಎಸ ಮೈಸೂರು ಸಂಚ ಆನ ವೇಷ ಮಲ್ಪುಜಾರೆ. ಆಪುಂಡು ಅಂಡ. ಓ ಎಂಕೆ ಮೇನ ನೆನಪಿ ಹೆಜ್ಜಿ ಮಾರೆ. ಎಂಕ್ ಕಡೆಸನೆ ಬರ್ಪೆ ಅವೇ. ಬಾಜಿ ಅಂತಲ್ಲ. ಬುಡ್ಚಿ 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 ದಾಲ ಬುಡ್ಚಿ ಎನ್ನ ಮಾತ ಆಂಡು ನನ್ನ ಬಕ್ಕೆ ಮೂಲೆ ಎಪ್ಪೈತೆ. ಅಪಕ ಬಗ ಬರೊಂದುಪ್ಪೆ ಬರ್ಪೆ ಬತ್ತೆ ಬತ್ತೆ. ಪಾರು, ಎನ್ನ ವೇಷ ಏತ್ ಪುಗರ್ ಬೇರತ. ಅಂದಿಯೇ. ನಮಗ ದತ್ತಿನಿಯರೆ ದಾನೆ ಮೋನಿಡು ಒಂಜಿ ನಮೂನೆ ಬೇಜಾರು ಅಮ್ಮದಲ್ಲ ನೆರಿಯಲ ದಾದ ಪಂಡಯ್ಯ ಬಾಲಿಗ್. ಯಾನ್ ದಾಲ ಪಂತಜಿ. ದಾದಣ್ಣ ಮಗ ದಾಯ್ ಬುಲಿಪುಡು. ಪಪ್ಪ ಇರು ಪೊಣ್ಣು ವೇಷ ಮಾತ್ರ ಮಲ್ಪುನತೆ. ಅಂಚ ನಿಕ್ ಪೊಪ್ಪ ಇಜ್ಜಿ. ರಡ್ಡು ಜನ ಅಮ್ಮನಗುಲೆ ಪಂದು ಫ್ರೆಂಡ್ಸ್ ನಗುಲು ಶಾಲೆಡ್ ಮಕ್ಕರ್ ಮಲ್ಪೇರು ಪಪ್ಪ. ಈರ್ ದಾಯಿಗ ಪಪ್ಪ ಪೊಣ್ಣು ವೇಷ ಮಾತ್ರ ಮಲ್ಪುನು? ಈರ್ ಲಾಣು ವೇಷ ಮಲ್ಪೊಡು ಪಪ್ಪ. ಎಂಕೊಂಜೆ ಆಸೆ, ಈ ರಾಣು ವೇಷ ಮಲ್ಪುನೇನಿ ಅಂತ ಓಡು. ಪುಟ್ಟ ಪೊಪ್ಪಡ ಅಂಚ ಮತ ಪಾತಾರೆ ಬಲ್ಲಿ ಬಲ ಉಲೈ ಪೋಯ್ ಬಲ ಬಲ ಬಲ. ಕಲಾವಿನ ಜೀವನಂ ನಾಸ್ತಿ. ದಿವಂಗತ ಶ್ರೀ ಕೃಷ್ಣ ಹಾಗೂ the ಭಾಗ್ಯ ಇವರ ಏಕೈಕ ಪುತ್ರನಾದ ಶ್ರೀಯುತ ಶ್ರೀ ಶಿವಪ್ರಸಾದ್ ಸುರತ್ಕಲ್ ತಾವು ತಮ್ಮ ತಂದೆಯ ಕನಸಿನಂತೆ ಯಕ್ಷಗಾನ ರಂಗದಲ್ಲಿ ಕಲಾವಿದರಾಗಿ ಸೇರಿ ರಂಗಸ್ಥಳವನ್ನು ಕರ್ಮಸ್ಥಳವನ್ನಾಗಿಸಿ ಅಂಬೆ, ಮಾಲಿನಿ, ಪದ್ಮಿನಿ, ಸೀತೆ, ಸುಭದ್ರೆ, ಶ್ರೀದೇವಿ ಹೀಗೆ ಹಲವು ಶ್ರೀವೇಶ ಪಾತ್ರವನ್ನು ನಿರ್ವಹಿಸಿ ಪ್ರಸಿದ್ಧರಾಗಿದ್ದೀರಿ. ಇಂದು ತಮಗೆ ನಮ್ಮ ಸಂಸ್ಥೆಯ ಪರವಾಗಿ ಯಕ್ಷಮಯೂರಿ ಎಂಬ ಬಿರುದನ್ನು ನೀಡಿ ಗೌರವಿಸುತ್ತಿದ್ದೇವೆ. ಅಂಡ ಪಿರವುಡು ದಾದ ಮಾರ ಅವ ಆಣ ಪೊಣ್ಣಂದೆ ಗೊತ್ತಾಪುಜಿ ಇತ್ತೆಲ್ಲ ಪೊಣ್ಣನಂಚಿನಿ ಮನ್ಪಿ ಪಾತೆರುನ್ಲ ಪೊಣ್ಣನಂಚಿನಿ. ಹಿರಣ ಕೆಲವು ಸ್ತ್ರೀವೇಷದ ಫೋಟೋಸ್ ಮತ್ತ ತೋಜಾಯಲು ಸತ್ಯ ಪನ್ಪೆ ತೇಟು ಪೊಣ್ಣೆ ಇರು. ಯಾನ್ಲ ಆಣೆ ಅತ್ತ they ಓಲ್ಲರಿಯೇ ವನಸುಗು ಪೊರ್ತಾಣ್ ಬಲಿ ತಾತಾಂಡಿಯೇ they ಬಾಲೆ ಪನ್ನೆಕ್ಕದಲ್ಲ ಬೇಜಾರ್ ಮಂತುಂಡರ. ಶ್ರೀವೇಷ ಪಾಡ್ನಗ ಮಾತ್ರ ಯಾನ್ ಪೊಣ್ಣು ರಂಗದೆತ್ತಿ ಪಕ್ಕ ಯಾನ್ಲ ಆಣೆ ಅತ್ತ ಅಂದಿಯೇ ಪಾರು ಯಾನ್ ವೇಷ ಪಾಡಿಬೇಕಲ್ಲ ಆಣನಂಚನೆ ಪಾತಿರ್ವೇನಾ? ಆಣನಂಚನೆ ತೋಚುವೇನಾ? ಅಂದಿ ಈ ರಾಣನಂಚನೆ ತೋಜುವರ್ ಏರ್ಪನೇರಿ ಪೊಣ್ಣನಂಚ ತೋಜುವರ್ ಬಂದು. ಶ್ರೀವೇಷ ಪಾಡ್ನಗೆ ಇಷ್ಟ ಆಪಿನ ಯಾನ್ ನಿಜೊಟ್ಟು ದಾಯಿ ಮಕ್ಳಿಗೆ ಇಷ್ಟ ಆಪುಜಿ ಏನರ್ಧ ಅವರೆನ್ನ ಬಾಲಿಗೆ ಬೊಡ್ಚಾಂದಿನ ಪಾತ್ರೆ ಕೇನೊಂದು ದಾಂಡ ಯಾನ್ ಮೋನಿಗೆ ರಂಗೆ ಪಾಡುಚಿ ನನ್ನ ಮೇಳದಂಚಿ ಪೋಪಿನ ಇಚ್ಚಿ. ಸ್ತ್ರೀವೇಷ ಪಣ್ಣು ಬಂದು ದಾಯಿಗಿರ್ ಬೇಜಾರ್ ಮಂತೊಂದುಲಾರ they ನಮಕ್ ನಮ್ಮ ಬಾಲೆ ಪಂಡಿಲಕ್ಕನೆ ಇರಗಾನ ವೇಷ ಪಾಡೋಲಿಯತೆ ಇರಗ್ಲಾನಲಕ್ಕ ನಲಿಪೊಲಿಯತೆ. ಪಾರು ತಾತೆ ಎಂಕಲ ಆಣನಂಚ ವೇಷ ಪಾಡೋಲಿಯಾ? ದಾನೆ ಪಾಡಂದೆ ಆಣನಂಚನೆ ನಲಿಪೊಲಿ ನಲಿಪೊಲಿಯೇ ಅಂದೆ ಯಾನ್ಲ ಆಣನಂಚನೆ ವೇಷ ಪಾಡುವೆ ಆಣನಂಚನೆ ನಲ್ತೆ ನಲಿಪುವೆ ನಲ್ತೆ ನಲಿಪುವೆ. ಮಲ್ಪೊಡು ಪಪ್ಪ ಎಂಕೊಂಜೆ ಆಸೆ ಈ ರಾಣವೇಸ ಮಲ್ಪುನೆ ನೀ ಅಂತೂ. ಏ ಅವಲ್ತುಲೇ ಪೊನ್ನೆ ಸಪಾಡೊಂದು ಆನಲಕ್ಕ ನಲ್ತೊಂದುಲ್ಲಿ ಆಟದ ಮರ್ಯಾದೆ ಪೇರ ಅಂದ ಮಾರ್ರೆ ನಾರಕ್ಕ. ಶಿವಣ್ಣ ಉಂದ್ರೆ ಅಲ್ಪ ಅತಿ ಎರೇನು ದಾದ ಬಂದೆಂದರಿ ಸ್ತ್ರೀವೇಷ ಮಾಡುವ ರಂಗಸ್ಥಳ ಆಲೋಲಕ ನಲ್ತೊಂದುಲಾರತ ಬರಲ. ಎಂಕ್ಲ ಆಣ ಎಸ ಮಲ್ಪೊಡೊಂದು ಆಸೆ ಉಂಟು ದಾಯಿ ಎಂಕ್ ಶ್ರೀವೇಷನೆ ಕೊರ್ಪರ್ ಎಂಕ್ಲ ಆಣ ವೇಷ ಕೊರ್ಲಿ ಎಟ್ಟೆ ಮಲ್ಪುವೆ. They ಇರ್ನೆ ಏತುಂಡು ಆತೆ ಮಲ್ಪ್ಲಿ ಅಧಿಕ ಪ್ರಸ್ತ ಮಲ್ಪೋಚಿ ಈ ಸ್ತ್ರೀವೇಷ ಎಡ್ಡ ಮಾಡೋರ್ ಪಂದ್ಯ ಪಂದ್ಯ ವಿಷಯ ನನ್ನ ಮೇಲೆ ದಿವಂದಿನ್ ಯಾನ್ ಪನ್ಪಿನ ಬಂತೆ ಅರ್ಥ ಮಲ್ತೊನ್ಲಿ. They ಈರು ಸ್ತ್ರೀವೇಷಕ್ಕೆ ಮಾತ್ರ ಬಿಟ್ಟು ಆ ಪುರಾಣ ಸ್ತ್ರೀವೇಷ ಮಲ್ತ ನನ್ನ ಮೇಲೆ ಉಡುಪಲೆ ಇದರ ಮೇಲೆ ಬಿಡ್ತೆ ಬೋಲಿ ಮತ. ಆ ಜನ ದಾಯ ಗೊತ್ತುಂಡ ಇತ್ತೆ ಆಣಾಯಸ ಮಲ್ಪೆ ಪನ್ ಪನ್ಪಿನಿ ಮುರಣಿ ಆ ತೆನ್ಕಾಯಿ ಮೇಳದ ಸ್ತ್ರೀಯಸ ಪಾರ್ಟ್ನರ್ನ ಬುಡೇದಿ ಎರ್ನೋಟಿಗ ಬಲ್ತಿನ್ಗೆತೆಯ. అందుకే ಇತ್ತೆ ಏರಿ ಎಂಚಂದು ಎರೆ ಗೊತ್ತು ಮಾರೆ ಬಡವನಾಗ ಆಲ್ನ ತಾದಿ ಆಲ್ ತೂಂಡೋಲು. ಒಲವಿನ ವರತೆಯ ಆ ಆ ಆ ಆ ಕಟ್ಟಿನ ಕನ ನಿಜ ಆಯರ ಬಲ್ಲಿ ಎನ್ನ ಬದುಕು ನಿಜ ಮಾತ ಆಯರ ಬಲ್ಲಿ. ಆರು ಎಂಕ ನಿಂಡ ದಾದನ ಕೇನುಡಿತ್ತಂದ್ಯಾ? ದಾದಯ್ಯ. ಕಾಲೇಜಿ ನಿನ್ನ ಕಂಡನೆ ರಾತ್ರಿ ಪೋಂಡ ಪಗೆಲು ಬರ್ಪಿನತ. ರಾತ್ರಿ ಆಟೋಡು ಏಸ ಪಾಡುವೇರು, ಪಗೆಲು ಬತ್ತು ಜೊಪ್ಪೇರು. ಅಂಚ. ಇಲ್ಲ ಬೇಲೆ ಪಾಪ ಕಾಂಡೆ ಅಂಚ ಆರು ಸರಿಯಾದ ನಿಕ್ ಟೈಮ್ ಕೊರ್ಪೇರೆ ಇಜ್ಜ. ನಿಕ್ಕಲ ಕೆಲವು ಆಸೆಲು ಬರ ಒಪ್ಪುಣತೆ. ಐಕ್. ಐಕ್ ಈ ಮನಸ್ಸು ಮಲ್ತಾಡ ಆಸೆನು ಮತ್ತ ಯಾನು. ದಾದಯ್ಯ, ಹಾ ಏನ ದಾದ ನಿಂದ ಅಂದು ಈ ಪಣ್ಣ ಮಾತಲ್ಲ ಸರಿ ಅಂಚಂದು ಎನ್ನ ಕಂಡ ನಿಂಗೆ ಗಿಡ ಮುಟ್ಟು ಒಯ್ಕಲ ಕಮ್ಮಿ ಮಲ್ದ ಜೇರು ನನ್ನಲ್ಲ ಮಲ್ಪು ಜೇರು. ಅಂಚನೆ ಎನ್ನ ಕಂಡೆ ನೀ ಎನ್ನ ಮಿತ್ತಿದ್ದಿತ್ತಿನ ನಂಬಿಕೆನ ಯಾನೇ ಪೊಗ್ಲ ಸುಳ್ಳು ಮಲ್ಪುಜಿ ಗುರ್ತದ ಎಂದು ಯಾನಿಗೆ ಸಲಿಗೆ ಕೊಡ್ತೀನ ಜಾಸ್ತಿ ಆತನತ. ನನ್ನ ಮಿತ್ತಿಯನ್ನ ಇಲ್ಲ ತಲೆ ಬತ್ತಡ ಜಾಗೃತೆ ನಡಪಿದೆ ನಡಪಿದೆ. ಅಂದ್ ಮಾತ ಯಾನಿ ಎನ್ನಿನಂಚನೆ ಆವೊಂದುಂಡು. ನೀ ಹೀರೇಪ ಬರ್ತೀನಿ. ಪಾರು, ಎನ್ನ ಕೈ ಬುಡ್ಪು ಚೆತ್ತ. ದಾದೆ ದಾದಾಂಡಿತ್ತೆ. ಎನ್ನ ನಂಬಿಕೆನು ಒರಿಪವತ್ತ. ಈರ್ ದಾಯಿನ್ ಚಪಾತಿ ಇರೋದುಲ್ಲಾರೆ. ಎಂಕ್ ದಾದಾ ಅವನಂದೆ ಗೊತ್ತಾ ಒಂದಿಚ್ಚಿ ಪಾರು. ಎನ್ನಡ್ದು ಆಣನ ವೇಷ ಮಲ್ಪೆರ ಆಕುಚಿಗೆ ಯಾನು ಪೊಣ್ಣೇಶಗೆ ಪಿಟ್ಟಿಗೆ ಯಾನು ಪೊಣ್ಣುಗೆ. ಚೀ ಹತ್ತು ಈ ದಾಯಿಂಚ ಮತ ಪಾತಿರೊಂದುಲ್ಲರಿಯೇ ಮಾತಾ ದೇವೇರ್ದಿಲ್ಲ ಕಾಪುಂಡು. ಅಂತೆ ಎನ್ನ ಮಿರೆಗು ವರಾಂಡಲ ಮೋನಿಗೆ ರಂಗು ಪಾಡ್ದು ರಂಗಸ್ಥಳ ನಲಿ ಪಡುಂದು ಆಸೆ ಇತ್ತು. ಪಾಪ ಅರ್ನ ಕನ ಕನಾದೆ ಒರೀಂಡು ಆಂಡ ಯಾನ್ ಮೋನೆಗೆ ರಂಗು ಪಾಡಿಯೆ ಕಡೆ ಕವೇ ರಂಗು ಎನ್ನ ಇಂಚಕ್ಕಂತ ಉಂತಾಣು ಧ್ಯಾನ ಎನ್ನಿದಿತ್ತ ಶಿವನು. ಅಮ್ಮೇರ್ ನಾಶದಂಚ ಯಕ್ಷಗಾನ ಕಲಾವಿದೆ ಐನಿ ಅವು ಎನ್ನ ತಪ್ಪ? ಅತ್ತಿ ಏರ್ನ ತಪ್ಪತ್ತವ್. ಊರ್ ತಕ್ಕುಲು ಎಂಕ್ ದಾದ ಪಂಡಲ ಬೇಜಾರಿಚ್ಚಿ ಆಂಡ ಎನ್ನ ಪಾಲಿಗೆ ಬೇಜಾರಾಪಿನಂಚ ಪಾತೇರ್ ಬೇರು ಏನರ್ತಾವರ ನಿಕ್ಕಲ ಮಕ್ಕರ್ ಮಲ್ಪೇರು. ಅಂಚನಾಲ ಇಚ್ಚಿಯೇ. ಎಂಕತ್ತಂದಂಡಲ ಎನ್ನ ಬಾಲದಾಸದಂಚ ನಿನ್ನ ಮರ್ಯಾದೆ ಒರಿ ಪೆರಬೋಡದು ಯಾನ ಹಣನ ವೇಷ ಮಲ್ಪೋಡು ಯಾನ ಹಣನಂಚನೆ ನಲಿಪೋಡು ಎಂಕ್ಲ ಹಣನಂಚನೆ ನಲಿಪೋಲಿ ಅತ್ತ. ದಾನೆ ನಲಿಪಂದೆ ಎಂಕ್ ನಂಬಿಕೆ ಉಂಡು ಇರಿಗೆ ಎಡ್ಡೆ ಆನಲಕ ನಲಿಪೋಲಿ ಈರ್ಲ ನಲಿಪೋರಿಯೇ ಎನಿಗ್ ಲಾಪುಂಡು ನಲಿಪೆರೆ. ಅಂದು ಬಾರು ಯಾನ ಹಣ ವೇಷ ಪಾಡು. ಅಂದು. ಆನಂಚನೆ ನಲಿಪೆ. ನಲಿಪುಲೆ. ಬಲ ಬಲ. ದಾದಾಂಡು. ಆನಂಚನೆ ನಲಿತಾವ್ ಜಾವಿ. ಇತ್ತೆ ನಲಿಪೋಚಿ ನೇ ನೇ ಪಾತೆರಕೇನೆ ದಾದಾಂಡಿ. ಯಾನ ನಲಿಪೆ. ಅಂದು. ಯಾನ ಆಣು. ಅಂದಿ ರಾನು ದಾದಾಂಡಿಯೇ ನೇ they they ನೇ ಮೂತುಲೆ. ನೇ ನೇ ದಾದಾಂಡಿಯೇ ನೇ ನೇ ಆರೋ ಅಂದ ಈ ರಾನ ನಲಿಪುವೆ ಮಾರಿಗೆ ದಾದಾಂಡಿಯೇ ನೇ ದಾದಾ ನೇ ಬಾಲೆ ಮಚ್ಚ ದಾದಾ ಒಂದುಂಡಿ ದಾದೆ ಅಂದ ಈ ರಾಧ ಅಂದ ಪಪ್ಪ ದಾದಾಂಡ ಪಪ್ಪ ನೇ ದಾದಾ ಒಂದುಂಡಿ ದಾದಾ ಒಂದುಂಡು ಪೊಣ್ಣತ್ತು ಮಗ ಆಣು ಯಾನ ಆಣು ನೀ ನಾನು ದಾದಾ ಒಂದುಂಡಿ ಯಾನ ಆಣು ಅಂದೆ ಈ ರಾಧ ಆಣು ಪಪ್ಪ ನನ್ನ ಗಂಡನಿ ಕಲಾವಿದೆ ಆತತ್ ಸ್ತ್ರೀ ವೇಷ ಕಲಾವಿದೆ ಸ್ತ್ರೀ ವೇಷ ಪಾಡ್ನಕಲ್ಲ ಬಂಗ ಮಾತೆರೆಗ್ಲ ಅರ್ಥ ಆಪುಜಿ ಅಲಯ ಅಲ ಆ ನಲಕ ನಳಿ ತೊಂದುಲ್ಲೆ ಪೊನ್ನಲಕ ನಡ ತೊಂದುಲ್ಲೆ ಪೊನ್ನಲಕ ಸೇಲ ಕಟ್ಟೊಂದುಲ್ಲೆ ಮೊಗಲೇ ಪೊಣ್ಣನಂಚ ಬದುಕು ನೀಡ್ದು ಒಲ್ಲಪ್ಪ ಸಯ್ಯರ ಪೂಜಯ ಇಂದಿನ ಮಾತ ಮಕ್ಕರ್ದ ಪಾತೆರಡೆ ಒಂದ್ ಎಡ್ಡೆ ಕಲಾವಿದನ್ ಕೆರ್ಪೇರ್ ಪಾಪ ಅದಕ್ಕೂ ನೀರ್ಡಲ ಪನರಲ್ಲ ಒಂದೆ ನಿಂಗರಲ್ಲ ಒಂದೆ ಏತ್ ಭಂಗ ಬತ್ತಿ ಪಿ ಜೀವ ನಿನ್ನ ಕಂಡ ನಿನ್ನಂಚಿನಿ ಸ್ತ್ರೀ ವೇಷ ಪೋಡ್ನ ಮಾತ ಕಲಾವಿದರನ್ನು ಮಾತೆರ್ಲಕ ಬದುಕೆರೆ ಬುಡ್ಲೆ ಇತ್ತ ಇತ್ತ ಬಲ್ಲೆ ಎನ್ನ ಗಂಡನನ್ನ ಸಾವುಗೇರ್ ಕಾರಣ ಜನಕಲ ಪಾತೆರನ ಅದು ಮೋನೆಗೆ ರಂಗ ಪಾಡೋಡು ಮಲ್ಲ ಕಲಾವಿದೆ ಅವಡು ಬಂದು ಕಟ್ಟದಿನ ಕನನ ಲಕ್ಕಲೆ ವರೈಕಲೆ ತೂಲೆಂದೆ ಇರು ಇದೆ ಗಾನ ವೇಷ ಓಡಿತ್ತದೆ ನೇ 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 ವರ ತೂಲೆ ನೇ ವರ ಲಕ್ಕಲೆ ವರ ತೂಲೆ ನೇ ಆನಲಗ ತೋಲೆ ತೂಲೆ ವರ ತೂಲೆ ತೂಲೆ ವರ ಕಲಾವಿದಕ್ಕೆ ನವರಸನೆ ಆಸ್ತಿಗೆ ಅಂಡ ನಿನ್ನ ಕಂಡನೆಗ್ ಕರುಣಾರಸ ಮಾತ್ರ ಕೊರಿಯರಂತ ದೇವರೇ ತೆರೆಯ ಕತೆ ಇದು ತೆರೆಯ ಕತೆ ಕಲಾವಿದನ ತೆರೆ ಮರೆಯ ಕತೆ ತೆರೆಯ ಕಥೆ ಇದನೆಟ್ಟೆ ನಮ್ಮ ತೂಯಿನಿ ಒರಿ ಸ್ತ್ರೀವೇಷ ಕಲಾವಿದನ ರಂಗದ ಬದುಕದ ಒಂಜಿ ಕಾಲ್ಪನಿಕ ಕತೆ ಒಂದು ಒಂದು ನಾಟಕ ನಾಟಕ. ಬಂದಲೆ ಕಾಡು ಕತ್ತಲಾದ ನಾಡು ಬೊಲ್ಪಾದ ಮೂಡಾಯಿ ಬಾನೋಡು ಉದಿಪು ಬತ್ತಿನ ಚಿತ್ರ ಬಾಲಭಾಸ್ಕರ ದೇವರು ದಿನದ ಕೆಲಸವನ್ನು ಮುಗಿತದ ಅಸ್ತಮಗು ಪೋಪಿನ ಚಿತ್ತಿನ ಪೊರ್ತುಡು ಬಾನ ಕೊಡಿ ಹಿಡ್ದು ಭೂಮಿ ಜಾಲಗೆ ಇರ್ಲ ಪಾರ್ದೆ ಬೂರ್ನ ಚಿತ್ತಿನ ಪೊರ್ತುಡು ಆಯದ ದಡತ ಚೌಕಟ್ಟದ ರಂಗಸ್ಥಳಡು ಏಳೇ ಲೋಕ ನುಂಡು ಮಲ್ನ ಚಿತ್ರ ಅದ್ಭುತವಿನ ಕಲ ಈ ನೆಲತ ತಲತ ಕಲೆ ನಮ್ಮ ಯಕ್ಷಗಾನ ಅಂಚಿತ್ತಿನ ಯಕ್ಷಗಾನದ ಕಲತ್ತು ಮಿಂಚಿನ ಚಿತ್ತಿನ ಕಲಾವಿದನ ಉಲತ್ತ ಉಲೈದಂಚಿತ್ತಿನ ಆ ಬೇನೆ ಬೆಸರಿ ಎಂಚಂಡು ಐಟ್ಲ ಒಂಜಿ ವಿಶೇಷವಾದ ಸ್ತ್ರೀವೇಷ ಪಾಡ್ನಂಚಿತ್ತಿನ ಕಲಾವಿದನ ಆ ಬೇನೆ ಬೆಸರು ಎವುದೆಪ್ಪು ಬೆಚ್ಚ ಸೋಸು ಅಕ್ಲೇಸ್ ಎಂಚಿನ ಅಂದ ಬನ್ನೇನು ಒಂಜಿ ಈತ್ ಪೊರ್ಲುಡ್ಲ ತೋಜರ ಸಾಧ್ಯ ಒಂದು ತೋಜದು ಕೊಡ್ತೇರು ಸ್ಪರ್ಶ ಆಪಿಲಕ ಖಂಡಿತವಾದ್ಲ ಅಂದಂದಾಂಡು ಒಂಜಿ ತಾಟಿ ಬರಡು ಸೀದಾ ತೀರ್ಪುದಂಚಿ ಪೋಪೆ ಅಣ್ಣ ಎರಡು ಸುರುಮಲ್ ಸ್ಪರ್ಶ ಕಲಾವಿದರಿಗೆ ಎನ್ನೊಂಜಿ ನಮಸ್ಕಾರ. ಸ್ಪರ್ಶ ಕಲಾವಿದರು ನವೀನನ್ನ ಸ್ಟಾರ್ಟಿಂಗ್ ಬಂದಾಗ ಒಂಜಿ ಬೇತೆ ಕಾನ್ಸೆಪ್ಟೆಡ್ ಐಟು ನೆಟ್ಟು ಬರೋಂತೇರು ಐದು ಬಕ್ಕ ಹಾಕಲು ವಾಲಿ ಅಕ್ಲೇನು ಮಿತ್ತುಕೊನೈನಿ. ಐದು ಬಕ್ಕ ವಾಲ್ ಹಿಡ್ದು ಬಕ್ಕ ಹಾಕಲು ಮಾಲ್ನೇಜಿ ಅಂಚಿ ಅಂಚಿ ಒದ್ದೋಗು ಪೋವೊಂದುಲ್ಲೆರ್ ಹೊಸ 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 ಕ್ರಿಯೇಷನ್ ಹೊಸ ಹೊಸತ್ ಆ ಲೋಕ ಸೃಷ್ಟಿ ಮಲ್ತದ್ದು ಒಂದು ಒಂದು ನಾಟಕ ಒಂಜಿ ಎಡ್ಡೆ ಒಂಜಿ ಬಲ ಕನ ಇದ್ದಾರೆ ಸ್ಪರ್ಶ ಕೊಡ್ತಾರೆ. ಐಕೊಂಜಿ ಅಭಿನಂದನೆ ನಿಕ್ಲೆಗ್. ಯಕ್ಷಗಾನ ಗಂಡು ಕಲೆ, ನಮ್ಮ ಯಕ್ಷಗಾನ ನಮ್ಮ ಗಂಡು ಕಲೆ. ಕಲಾವಿದನ ಬದುಕು, ಕಲಾವಿನ ಬಣ್ಣದ ಬದುಕು ಏತು ಬಂಗೊಂಡು, ಆ ಕಲಾವಿದೆ ಬದುಕುನ ರೀತಿ, ಸ್ತ್ರೀ ವೇಷಧಾರಿನ ఆయన ಅರ್ನ ಬಂಗ ಐವಿನ ಪೂರ ಬಾರಿ ಅಚ್ಚುಕಟ್ಟಾದ ಮೂಜಿ ವೇದಿಕೆಯನ್ನು ಸೃಷ್ಟಿ ಮಲ್ತದೆ. ಒಂದು ಸುಲಭದ ಬೇಲೆ ಅತ್ತು ನೀತಿ ಜನ ಬೋಡಿ ಒಂಜಿ ಬಸ್ ಬೋಡಿ ನಿಕ್ ಸುಲಭದ ಬೇಲೆ ಅತ್ತು. ಐನು ಬಾರಿ ಪೊರ್ಲು ಮಲ್ತಾರೆ. ಲೈಟಿಂಗ್ ವ್ಯವಸ್ಥೆ, ಬದಲಾಪಿನ ಪರದದ ಒಂದು ಇಲ್ಲು, ಚೌಕಿ, ಒಂದು ಪೂರ ಕಲ್ಪನೆ, ಎಡ್ಡೆ ಕಲ್ಪನೆ, ಕಣ್ಣು ಮುಚ್ಚಿನ ಒಂಜಿ ಎಡ್ಡೆ ಕಲ್ಪನೆ. ಸ್ತ್ರೀ ವೇಷಧಾರಿನ ಬಂಗ ಏತ್ ಬಂಗೊಂಡಕ್ಲೆಗ್ ಪನಿಯರ ಸುಲಭ. ಆಂಡ ಆ ವೇಷ ಆ ಪಾತ್ರ ಮಲ್ಪುನಗ ಏತ್ ಬಂಗೊಂಡು ವೇದಿಕೆಗೆ ಬಂದಾಗ ಅಕಲ್ನ ಬೇನೆ ಎಂಚಿನ, ಅಕಲ್ನ ಉಲೈದ ಆಸೆ ಎಂಚಿನ ಐನ್ ಏರ್ಲಕ್ಕೆ ಎನ್ನುಕ್ಲಿಜ್ಜಿ. ಅವು ಐನು ಅಚ್ಚುಕಟ್ಟಾದ ನಮ್ಮ ಸ್ಪರ್ಶದ ನಾಯಕೆ ಯಾರು ಮಲ್ತದೇರು. ಒಂಜಿ ಆಸೆ ಸ್ತ್ರೀ ವೇಷ ಅತ್ತಂದೆ ಎಂಕ್ ಮಾತ ವೇಷಲ ಮಲ್ಪೊಡು ಒಂಜಿ ತುಡಿ ತಪ್ಪುಂಡು ಪ್ರತಿಯೊರಿಯಕ್ಲು ಉಪ್ಪುಂಡವು. ಎಂಕ್ ಆ ವೇಷ ಶೇ ಅರ್ನ ಬೋಳ ನಾರಾಯಣ ಶೆಟ್ಟಿನ ಆ ವೇಷ ಎಂಕ್ ತಿಕ್ಕದು ಎಡ್ಡೆ ಇತ್ತನು ಒಂಜಿ ಮಲ್ಪೊಡು ಒಂಜಿ ಆಸೆ ಉಂಡು ಪ್ರತಿಯೊಂಜಿ ಕಲಾವಿದನ ಬಾಯಿಟ್ಲ ಬರ್ಪುಂಡು. ಸ್ತ್ರೀವೇಷ ಮಲ್ಪುನ ಕಲಾವಿದಾಗ್ಲ ಎಂಕೊಂಜಿ ಇಂಚಿನ ಅಭಿಮನ್ಯು ಅವಡು ಒಂಜಿ ಮೇಳದ ದನಿ ಕೊರ್ಪು ಜರತ್ತ ಮಾರ್ರೆ ಇಂಕೊಂಜಿ ಅಭಿಮನ್ಯು ಮಲ್ಪೊಡು ಒಂಜಿ ಭಾರಿ ಆಸೆ ಉಂಡು. ಅವು ಶ್ರೀಧರ್ ಭಂಡಾರ್ಲನ ಅಭಿಮನ್ಯು ತೂದು ಶೇ ಎನ್ನ ಮೆಯ್ಪುರ ಅಂದು ಆಪುಂಡು ಮಾರ್ರೆ ಎಂಕ್ ಕೊರ್ಪು ಜರತ್ತ ಮಾರ್ರೆ. ಇಂಚಿನ ಬೇನೆ ಮಸ್ತ್ ಕಲಾವಿದರಿಗೆ ಯಕ್ಷಗಾನ ದ ಪಿರವಡು ಅಕ್ಲೆ ಸರಿ ಅರ್ಥ ಮಲ್ತನ್ನಕ್ಲೆಗ್ ಅವು ಅರ್ಥ ಆಪುಂಡು. ಐನು ಅರ್ಥಗರ್ಭಿತವಾದ ಅರ್ಥಪೂರ್ಣವಾದ ಬಾರಿ ಶೋಕು ಅಚ್ಚುಕಟ್ಟಾದ ಮಲ್ದಾರ್ ನಿಕ್ಲು ಬಾರಿ ಮನಸ್ಸಿಗೆ ತಾಗುಲೆಕ ಮಲ್ದಾರ್. ಕತೆಟ್ ಕುಡಲ ಒಂಚೂರು ಸ್ಟ್ರಾಂಗ್ ಮಲ್ತದಲ್ಲಿ ಈತ್ ಮಲ್ಲ ಸೆಟ್ಟಿಂಗ್ ಮಲ್ತಿ ಬೊಕ್ಕ ಕುಡಲ ಒಂತೆ ಸ್ಟ್ರಾಂಗ್ ಮಲ್ದೊಲಿ ಬಟ್ ಮಸ್ತ್ ಕೆಲಸ ಉಂಡು. ಅಂಚಾಯನಿಡ್ದವರ ಕೂಡ ಆ ವೇಷಲು ಪೊಣ್ಣ ಆಣ ಎಲ್ಯ ಭಾರಿ ಶೋಕುನ ನಾಟ್ಯ ನಾಟ್ಯ ಕಲ್ತದ ತವಲೆ ನಾಟ್ಯ ಕಲ್ತದ ಏತು ಶೋಕುದ ನಾಟ್ಯ ಯಕ್ಷಗಾನದ ನಿಕಲ್ ಮೂಜನ್ಲ ಏತು ಶೋಕು ಮಲ್ತಾರೆ. ಯಕ್ಷಗಾನ ಆ ನಲಿಕೆ ತೂನಗ ಬಂಜಿದಿಂಜಿನ ವರ ವರ ಎಂಕಲ್ ಯಕ್ಷಗಾನಲ ಬಲೆ ತೆಲಿಪಾಲಡು ಯಕ್ಷಗಾನಲ ತುಯ್ಯನ ತಾಂದೊಂಜಿ ಖುಷಿ ಆಂಡ್ ಬಾರಿ ಖುಷಿ ಆಂಡ್. ಯಕ್ಷಗಾನ ಪಂಡ ಮಾತಲ ಒಂಜಿ ಕಲಾತ್ಮಕವಾದ ಎಂಚಿನ ಮಾತ ಬೋರ್ಡ್ ಒಂಜಿ ಮನುಷ್ಯಗ್ ಪೂರ ತಿಕ್ಕುನು ಯಕ್ಷಗಾನುಡು. ಸಂಗೀತ ಉಂಡು, ನಾಟ್ಯ ಉಂಡು, ಬಣ್ಣಗಾರಿಕೆ ಉಂಡು, ವೇಷಭೂಷಣ ಉಂಡು, ಐಟ್ ಓವು ಇಜ್ಜಿ ಮಲ್ನೆ ಐನು ಪೂರ ಒಂಜಿ ವೇದಿಕೆದ ಮಿತ್ತು ನಿಕಲು ಲೈಟಿಂಗ್ಸ್ ದ ಮುಖಾಂತರ ಮಾತೆಲ್ಲ ಅಭಿನಯ ಅಡ್ಡೆ ಮಲ್ದೇರು, ಮೇಳದ ದನಿ ಅಡ್ಡೆ ಮಲ್ದೇರು. ಒಂಜಿ ರಡ್ಡ್ ಎಲ್ಲಿಯ ಪಾತ್ರ ಅಂಡಲ ಸರ್ ರಡ್ಡ್ ಅವು ನೆರ್ಪುರನೆ ಅಕ್ಲೆ ಆತ ಟೆನ್ಷನ್ ಉಪ್ಪುಂಡು. ಮಿನಿ ಕರ್ಣೆ ಬರ್ಪೆನೆ ಜಮಾರೆ ಅವು ಪೂರ ಟೆನ್ಷನ್ ಉಪ್ಪುಂಡು. ಅರ್ಜುನ ಓಡಿ ಪೋತೇನ ಲೇಟು ಮಾರ್ರೆ ಆಪಲ ಅಂಚ ಉಪ್ಪುಂಡು. ಅಪಗ ಏರ್ ಪಾತೆನಲ್ಲ ಬೆಚ್ಚ ಆಪಿನ ಸಹಜ ಅವು. ಅವು ಮೇಳದ ದನ್ನಕ್ಲೆಗ್ ಆತನು ತರೆ ಬೆಚ್ಚ ಉಪ್ಪುಂಡು. ಬಟ್ ಭಾರಿ ಶೋಕ್ ಮಲ್ತಾರೆ, ಭಾರಿ ಪೊರ್ಲು ಮಲ್ತಾರೆ. Very good. ಸೊಲ್ಮೆಲಣ್ಣ. God bless. ಐತ ಒಟ್ಟು ಕುಡೊಂಜಿ ಪನೋಡೈನ ಸಂಗತಿ ಬಾಲೆ ಉಂಡು ನೆಟ್ಟೊಂಜಿ ಮಂಜುಷಾ ನೆತ್ತ ಕಲಾವಿದ ಅರೆಗ್ ಮೊರಣಿ ಕರ್ನಾಟಕ ತೋಳು ಸಾಹಿತ್ಯ ಅಕಾಡೆಮಿದ ಬಾಲ ಪುರಸ್ಕಾರ ತಿಕ್ಕದು. ಪೇಪರ್ ಓದಿ. ಕಂಗ್ರ್ಯಾಚುಲೇಷನ್. ಐತೊಟ್ಟು ವಿನೋದ್ಗಳು ಉಂಡು ನಮ್ಮ ಎಲಂಜಿ ಯುವ ಪ್ರತಿಭೆ ಪುರಸ್ಕಾರ. ಯುವ ಪ್ರತಿಭಾ ಪುರಸ್ಕಾರ ಮಲ್ಲ ಒಂಜಿ ತಾಟಿ ಬರಡು ವಿನೋದ್. ಒಟ್ಟುಗೊಂಡು ವಿನೋದ್ ಅವೇ ವೇದಿಕೆ ರಡ್ಡ್ ಜನಕ್ಲ ಒಟ್ಟು. ಖಂಡಿತ ಖಂಡಿತ ರಡ್ಡು ಜನಕ್ಲ ಅಭಿನಂದನೆಲು. ಹೆಜ್ಜಿ ಮಾತ multi talented IT ಇತ್ತಿನಕ್ಲು ಪೂರಿರ್ಲ multi talented. ಇದು ಫಸ್ಟ್ ಗಾರ ಅಮ್ಮೇರ್ನ ಪಾತ್ರಧಾರ ಯಕ್ಷಗಾನದ ಕರೆಕ್ಟ್ ಸ್ಟೆಪ್ಸ್ ಪೂರ ಪಾಡ್ದಾರೆ ಪಪ್ಪನ ಪಾತ್ರಧಾರಿ. ಬೊಕ್ಕ ನಮ್ಮ ಯಕ್ಷಗಾನದ ಭಗವಾನ್ ಭಗವಾನ್ ಪುದರೆ ಬರ್ಪುನಿ ಹೆಜ್ಜೆ ಭಗವಾನ್ ಏ ಭಗವಾನ್ ಅವು ನೆನಪು ದೀಪ ನಾನು ಭಗವಾನ್ ಇರು ದಾದ ಮಾತ ಇಂಚಿನಲ ಮಲ್ಪಾರು ಅನ್ಪಿನಕ್ ಕೂಡ ಸ್ತ್ರೀ ವೇಷದ ಲೆಕ್ಕನೆ ಪಾತೆ ದರತೆ ಅವು ಖುಷಿ ಅಣ್ಣ ಹಿಂಗೆ. ಬೊಕ್ಕ ಯಕ್ಷಗಾನದ ಸ್ಟೆಪ್ ಆಡ್ಯಾರ ಯಕ್ಷಗಾನ ಕಲ್ದಾರೆ ಭಗವಾನ್ ಇರು ಅವು ಯಾವ ಏಳ್ನೆಡ್ತೆ ಯಾವ ಒಂಜಿ ಮಸ್ತ್ ಕಲ್ದಿ ಲೆಕ್ಕ ಸ್ಟೆಪ್ ಮಲ್ತಾರೆ ಆಯ್ತಾ ನಾಟ್ಯ ಮಲ್ತಾರೆ. ಮಾತೆರೆಗ್ಲ ಅಭಿನಂದನೆ. Good luck. Vijayanna. ನಮಸ್ಕಾರ. ಸ್ಪರ್ಶ ಕಲಾವಿದರಿಗೆ ನಲ್ಪ ಜನ ಉಳ್ಳಾರ ಅಂದ್ ಒಟ್ಟಿಗೆ ಟೋಟಲ್ 40 ಮೆಂಬರ್ಸ್ ಮಲ್ಲ ಟೀಮ್ ಇತ್ತಿನೆಟ್. ಕಂಗ್ರ್ಯಾಚುಲೇಷನ್. ಯಕ್ಷಗಾನದ ಬಗ್ಗೆ ಅರಗಿತ್ತಿನಾತ್ ಮಾಹಿತಿ ಎಂಕಿಜ್ಜಿ ಕಾಪಿ ಕಡ್ರೆಗೆ ಆರು ಭಾಗವತಿಕೆ ಮಲ್ಪೇರು ಎಂಕ್ ತೂದು ಮಾತ್ರ ಗೊತ್ತು. ಎಡ್ಡೆ ಪ್ರಯತ್ನ ಶೋಕ್ ಆತನ ಎಂಕ್ ಮಸ್ತ್ ಬೆಂತರ್ ನೆಟ್ ಮಸ್ತ್ ಒಂಜಿ ಚೌಕಿನೇ ತೂಯ್ಲಕಾಂಡ್ ರಿಯಲ್ ಚೌಕಿಲ ಈತ್ ಸುಸಜ್ಜಿತವಾದ ಉಪಯೋಜಿತ ತೋಜೋಡು ಬಟ್ ಮಸ್ತ್ ಖುಷಿ ಆಂಡ್. ರಡ್ಡ್ ಮೂಜಿ ಟೆಕ್ನಿಕಲ್ ಒಂದು ಖುಷಿ ಆಂಡ್. ಇಂಚಿನ ಪಂಡ ಕನ್ನಡಿ ತೂನಗ ಬ್ಯಾಕ್ಡ್ ಪ್ರತಿಬಿಂಬ ಪೊಣ್ಣು ಪೊಣ್ಣನ ಒಂದು ಏನ ಪೊಣ್ಣು ಆಣ್ ಬರಪುನ ಪ್ರತಿಬಿಂಬ ತೂಪುನ ಅಂಚಿನ ಒಂಜಿ ಇನ್ಸಿಡೆಂಟ್. ಐದು ಬೊಕ್ಕ ರಡ್ಡ್ ಸೈಡ್ ನಲ್ತಾರ್ ಮೂಲಿರ್ ನಲ್ಪುನಗ ಅವಲು ಚೌಕಿಡ್ ನಲಿಪುನ ಆ ರಡ್ಲ ಸಿಂಕ್ ಸ್ಟೆಪ್ಸ್ ಒಂಜಿ ಚೂರು ಮಾತ್ರ ಸ್ಲಿಪ್ ಆತುಂಡು ಇಜಿನ ನಲ್ಲ ಪೊರ್ಲು ಆ ನಲ್ಪುನಗ ಈರೆಂಚ ತಿರ್ಗಿದರ್ ಆತೇ ನೆಟ್ ಆರ್ಲ ಅವೇ ಒಂಜೇ ಲೆಕ್ಕ ರಂಗಸ್ಥಳೋಡು. ರಂಗಸ್ಥಳೋಡು. ರಂಗಸ್ಥಳಡ್ ಮೇರ್ ನಲಿಪುನಲ ವೇಷಡ್ ಆರ್ ನಲಿಪುನ ರಡ್ಡ್ ಸಿಂಕ್ ಸಿಂಕ್ ಆತಿನ ಬಾರಿ ಶೋಕ್ ಆತಂಡ್ ರಡ್ಲ. ಬೊಕ್ಕ ಕಲಾವಿದನ ಬೇನೆಗ್ ಒಂದು ಮಲ್ಪುನ ಇಂಚನೆ ಸ್ಪಂದಿಸುನ ಬೊಡೆದಿನ ಪಾತ್ರ ಮಲ್ದೆರ್ ಅರ್ನ ಪುದರ್ ರಶ್ಮಿತಾ. ಆರ್ನ ಡೈಲಾಗ್ಡ್ ಒಂದು ಇತ್ತುಂಡು ಸಾಂತ್ವನದ ಒಂಜಿ ಬೇನೆಲ ಇತ್ತುಂಡು. ಆ ಸಾಂತ್ವನ ಪನ್ಪುನ ಎಡ್ಡೆ ಒಂದು ಇತ್ತುಂಡು ಧ್ವನಿ ಇತ್ತುಂಡು ಐತೋಲ ಎಡ್ಡೆ ವೇರಿಯೇಷನ್ ಇರ್ ಪಾತ್ರ ನ್ಯಾಚುರಲ್ ಆತಂಡು ದಲ ಪ್ರಾಬ್ಲಮ್ ಇಜ್ಜಿ. ಈ ಸಲ ಅರೆಗ್ ಸ್ಕೋಪ್ ಕಮ್ಮಿ ಇರೆಗ್ ಭಗವನ್ನ ದನಿಕ್ಲೆಗ್ ಬಾಲೆಗ್ಲ ಕಡಿಮೆ ಓಕೆ ಇತ್ತಿನೇನು ಮಲ್ದಾರೆ ಫಸ್ಟ್ ಡೆತ್ ಆಪುನ ಅರ್ನ ಅಮ್ಮೇರ್ನ ಕ್ಯಾರೆಕ್ಟರ್ ಇತ್ತಿನೇನು ಮಲ್ದಾರೆ ಯಜಮಾನ್ರು ಮೇರೆಗ್ ಬಾರಿ ಖುಷಿ ಅಂಡ್ ಯಜಮಾನ್ರು ಅಂತುಂಡ ಪಂಡ ಆರ್ಲ ಯಜಮಾನ್ರತೆ ಮೇಳದ ಅಂಚಾದ ಆರ್ ಫಸ್ಟ್ ಯಜಮಾನ್ರು ನೋಟ್ ಮಲ್ದಿನಿ ಯಜಮಾನ್ರಲ್ಲ ಎಡ್ಡೆ ಮಲ್ದಾರೆ total concept super. ಒಂಜಿ ಎಂಜಿನ್ ಅಂದ್ ಪಂಡ ಬಲೆ ಬುಲಿ ಪಲ್ಯದ ಆಶಯನು ನಿಕುಲು ಗಂಭೀರವಾದಕ್ಕೆ ತೊಂದರು. ಫಸ್ಟ್ ಬನ್ನಗ ಮೇರ್ ಪಂಡ್ಲಕನೆ ನಿಕ್ಲೆಗ್ ಗೊತ್ತಿತ್ತಿಜಿ ಎಂಚಿನ ವಾ ಟೈಪುದ ಬೋರ್ಡ್ ಒಂದು ಪಂಡದು ಅವು ಸಹಜ ಆಪಿನ ಬನ್ನ ಗೊತ್ತಿತ್ತಿಜಿ. ಅಂಡ್ ಐಡ್ದು ಬೊಕ್ಕ ನಿಕುಲು ಏರ್ದಿನ ಮಟ್ಟ ಮಾತ್ರ ಅವು ವಾಲಿಲಾಗಿದ್ದಿಲ್ಲಕನೆ ಆತನ ಬೆತ್ತೆ step by step ನಿಕುಲು ಬೆತ್ತೆ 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 ಕೊಡ್ತಾರೆ. ಎಡ್ಡೆ ಜಾಬ್ ಮಲ್ದಾರ. ಕಂಗ್ರ್ಯಾಚುಲೇಷನ್ ಮಾತೆರೆಗ್ಲ ಮಾತೆರೆಗ್ಲ ಆಲ್ ಟೀಮ್. ಸೊಲ್ಮೆಲು ಜನ ನಲ್ಪ ಉಲ್ಲೆರ್ ಸಪೋರ್ಟ್ ಆವಲಿ ಮಕ್ಳಿಗೆ ದಯಮಂಡ ಐನಾಜಿ ಜನ ವರ್ಕ್ ಮಲ್ಪನಾಗ ಈತ್ ಜನ ಸಪೋರ್ಟ್ ಅವೇ ಪನ್ಪಿನ ಅವೇ ಟೋಟಲ್ ಒಗ್ಗಟ್ಟು ಉಂಡುದಿಲ್ಲ ಆ ಟೀಮ್. ಎಡ್ಡೆ ಭಗವಾನ್ ಎಡ್ಡೆ ಮಲ್ದಾರ್ ಶೋಕ್ ಮಲ್ದಾರ್. ಆ ಪೊಣ್ಣನ ಪಾ ರಡ್ಡೆಕ್ ಡಿಫ್ರೆನ್ಸ್ ಇತ್ತು ಪೊಣ್ಣನ ಪಾತ್ರದ ಧ್ವನಿ ಇಮಿಡಿಯೇಟ್ ಧ್ವನಿ ಚೇಂಜ್ ಮಲ್ತಿನ ಇರ್ ಅವು ಬೇಸ್ಡ್ ಬತ್ತುಂಡು ಒಂದು ಒಂಜಿ ಫಿಮೇಲ್ ವಾಯ್ಸ್ ಬತ್ತಿನ ಆಯ್ತಾ ಬಾಡಿ ಲ್ಯಾಂಗ್ವೇಜ್ ಎಲ್ಲ ಪೊಣ್ಣನ ಆನಗ ಆಣನ ಬನ್ನಾಗ ಪೂರ ಚೇಂಜ್ ಇತ್ತು. ಎಡ್ಡೆ work, good luck. ಸೊಲ್ಮೆಲು ಇರ್ ಬನ್ಲೆಗ ನಲ್ಪ ಜನ ಉಲ್ಲೆರ್ ಅಣ್ಣ ನಮ್ಮ 10 ಜನ. ಅವಳು ಸ್ತ್ರೀ ವೇಷ ಎಂಕ್ ದಾಯ ಬುಡ್ಚಿ ಪನ್ಪಿನ ಕೊಂಜಿ ಬಲವಾಯಿನ ಪುರಾವೆ ಬೊಡಿತು. ಸ್ತ್ರೀ ವೇಷ ಎಂಕ್ ದಾಯ ಬುಡ್ಚಿ ಅವಲ ಪಾತ್ರನೇ ದಾಯ ಎಂಕ್ ಆಣನ ವೇಷನೆ ಮಲ್ಪೊಡು ದಾಯಿ ಒಂದು ಒಂಜಿ ಕ್ವಶನ್ ಮಾರ್ಕ್ ಬರ್ತದೆ. ಐಕ್ ಒಂಜಿ ಬಲವಾಯಿನ ಕಾರಣ ತಿಕ್ಕುದುಂಡ ಕೊಡಲ ಸ್ಪರ್ಶ ಆತು. ಮುಲ್ಪಂಜೋಣ ಸಮಾಜ ಒಂದು ಮಲ್ಪೊಂಡು ಬಂದು ಚೇಷ್ಟೆ ಮಲ್ಪೊಂಡು ಪನ್ಪುನ ಎಲ್ಯ ಮಲ್ಪೊಂಡು ಪನ್ಪುನ ದೃಷ್ಟಿ ಶ್ರೀವೇಷ ಏಪಲ ಎಲ್ಯ ಮಲ್ಪುನ ಅತ್ತು ಇನಿ ರಂಗಭೂಮಿ ಆವಡ್ ಒಂಜಿ ಕಾಲೋಡು ಹಿರಿಯರ್ನಕುಲು ಗಟ್ಟಿ ಪಂಚಾಂಗ ಪಡೆದಿರಂದು ನಿರ್ದೇಶಕರು ಲೇಖಕರು ಅಂಡ್ ಆ ಕಾಲೋಡು ಪೊಣ್ಣು ಮಲ್ಪನಕುಲು ಇತ್ತಿಜರು ಅಂಡ್ ಪೊಣ್ಣು ಪಾಡುನಕುಲು ಇತ್ತಿನೆಡ್ದವರ ರಂಗಭೂಮಿ ಆನಿ ಒರಿದಿತ್ತನು ಇನಿ ಈತ ಎತ್ತರಗು ಬುಲೇರ ಸಾಧ್ಯತೆ ಆತನು. ಅಂಚ ನಮ್ಮ ಏಪಲ ಶ್ರೀವೇಷ ಪಾಡ್ನಕುಲು ಎಲ್ಯ ಮಲ್ಪುನಂಚಿನ ಪರಿಸ್ಥಿತಿ ಜಾಂಡ ನೆಟ್ಟು ತೋಜದಿನ ಸಂದೇಶದ ಲೆಕ್ಕ ಕೆಲವರಿಗೆ ಆದುಪ್ಪು ಒಂದು ಇನ್ಸಿಡೆಂಟ್ ಆದುಪ್ಪು ಆತಜಿಂದ ಪನಾಯ ಪೊಣ್ಣು ಪಾಡ್ನಕ್ಲೆ ಒಂಚೂರು ಎಲ್ಯ ಭಾವನೆ ಇಡ್ತು ಉಪ್ಪನಂಚಿನ ಉಪ್ಪಲ್ಲೆ ನವೀನಣ್ಣ. ಇತ್ತೆ ಸ್ತ್ರೀ ವೇಷ ಯಕ್ಷಗಾನದ ಐತ ಕೋಳ್ಯೂರು ರಾಮಚಂದ್ರ ರಾಯರಪ್ಪನ ಅಂತೀರ್ ಅಂದ್ ಐತನೇ ನಂಜಿ ಪಾವಿತ್ರ್ಯತೆ ಉಂಡು ಗಂಭೀರತೆ ಉಂಡು ದುಂಬುದ ಕಲಾವಿದರ ಅವಿನ ಒರಿಪ ಹೊಂದಿತ್ತೇರು ಒಂಜಿ ಬಾರಿ ವಿಶೇಷ ಆತ ಮರ್ಯಾದಿಲ್ಲ ಇತ್ತೇನೆ ಅದೆಲ್ಲ ಖಂಡಿತವಾದ್ಲ ಎಲ್ಲಿಯ ಪಾತ್ರ ಆತ್ ಅಂದ್ ಖಂಡಿತ ಖಂಡಿತ ಈಕ್ವಲ್ ಪುರುಷ ಪಾತ್ರ ಅವಲ ಅತೇ ಅತೇ ಗೌರವ ಸಂಜಯ್ ಅವಡು ಕೋಳಿಯೂರ್ದಾರ್ ಅವಡು ಬೊಕ್ಕ ರಾಮ್ ನಾಯ್ರಿ ಮಸ್ತ್ ಜನ ಅಂದ್ ಮಸ್ತ್ ಜನ ಒಂಜಿ ಅದ್ಭುತ ಲೋಕನಿತ್ತೆ ದೇವಿ ಪಾಟ್ನ ನಮ್ಮ ನೆಲ್ಯಾಡಿ ನೆಲ್ಯಾಡಿ ಅವಾರ್ಡ್ ಪ್ರಶಾಂತ್ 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 ನೆಲ್ಯಾಡಿ ಅವಾರ್ಡ್ ಪ್ರತಿ ಒರಿಲ ಬಾರಿ ಅಕ್ಲೇನು ಆ ಪಾತ್ರೋಡು ತೂದು ದೇವೆರ್ಲ ಕನೆ ಪೂಜೆ ಮಲ್ಪುನಕ್ಲು ಪ್ರೀತಿ ಮಲ್ಪುನಕ್ಲು ಉಲ್ಲೆರ್ ಅಕ್ಲೇನು ಅಂಚಾದ್ ಕೆಲವು ಕಡೆಟ್ ಆದುಪ್ಪು ಐನ್ ನಿಕ್ಲು ಗಂಭೀರವಾದ ತಂದು ವಾಯರ ಬಲ್ಲಿನ ತೋಜದಾರ ಎಡ್ಡೆ ಸಂದೇಶ ಎಡ್ಡೆ ಸಂದೇಶ. ಸೊಲ್ಮೆಲು ಇತ್ತೆ ಖಂಡಿತ ನಿಕಲ್ಲ ತಾಟಿ ಬರೊಂದು ಪಾಡು ಸಂತೋಷ್ two star rice Bhadravati ಮೊಕುಲು ಕೊರ್ಪಿನ ಚಿತ್ತಿನ ಅರಿಬೊಕ್ಕ ಬಜಿಲದ ಒಂಜಿ ಉಡಿಗಿರ ಸ್ಪರ್ಶ ಕಲಾವಿದರ್ ಸುರತ್ಕಲ್ ನೆತ್ತ ಕೊಟ್ಟದಕಲಿಗೆ.